ನಮಸ್ತೆ ಮಾಡ್ತಿರ್ಲಿಲ್ಲ ಮಾತಾ ಎಂಚೊಲ್ಲರು ಯಾನು ಸೌಖ್ಯ ನಿಕುಲ್ಲ ಸೌಖ್ಯತೆ ಯಾನು ಮಸ್ತ್ ಹುಷಾರುಂಡೆ ಬೇಸಿ ಯಾನು ಸುಮಾರು ಸಮಯ ಅಂಡು ಒಂಜಿ ಬ್ಲಾಗ್ ಪಾಡಂದೆ ಮೊಬೈಲ್ ಒಂಚೂರು ಪ್ರಾಬ್ಲಮ್ ಅನ್ಪಂಡದು ಒಂಚೂರು ಸ್ಟಕ್ ಆಗೋದಿತ್ತು ಅದಕ್ಕೋಸ್ಕರ ಯಾನು ಸ್ಟೋರೇಜ್ ಪೂರ ಕ್ಲೀನ್ ಮಾಡ್ತದೆ ಇತ್ತೆ ಒಂಜಿ ತೂಕ ವೀಡಿಯೋ ಮಾಡ್ತದೆ ತೂಕ ಪಂಡದು ಒಂಜಿ ಎಲ್ಲೇ ಒಂಜಿ ಜಾಸ್ತಿ ಮಲ್ಲ ಒಯ್ಪುಜಾನು ವೀಡಿಯೋನು ಆ ಒಂದು ಇಜ್ಜೈಕ್ ಅಂಚ ಒಂಜಿ ಎಲ್ಲೇ ಒಂಜಿ ವೀಡಿಯೋ ಮನ್ಪುಗ ಪಂಡದು ಮನಸ್ಸಾಯ ಅಂಚ ಮಂತೊಂದಿಲ್ಲ ಓಕೆ ಗೈಸ್ ಬಗೋದಾದ ಗೊತ್ತಿಲ್ಲ ಏನೋ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆವಂದಿನಕ್ಕಳು ಸಬ್ಸ್ಕ್ರೈಬ್ ಮಲ್ತದ್ದು ವೀಡಿಯೋ ತೂಲಿ ಅಂಚನೆ ಈತೆ ಮಾತೆಲ್ಲ ಮಸ್ತ್ ಸಪೋರ್ಟ್ ಮಲ್ತಂದಿಲ್ಲ ಅದಕ್ಕೋಸ್ಕರ ಯಾರು ಮಸ್ತ್ ನಿಕ್ಲೆ ಚಿರರುಣಿ ಆದಿಲ್ಲ ಯಾನು ದಾಯಗಿತ್ತೆ ವೀಡಿಯೋ ಮಾಡ್ತೀನಿ ಬಂದ ಇತ್ತೆ ಒಂಜಿ ಭೂತೈಗೆ ಅಂತಾರಮ್ಮ ಅಂಚ ಒಂಜಿ ತದ ಭೂತದ ಒಂಜಿ ಪುಳಿ ಮುಂಚೆ ಮಾಡ್ತು ಬಣ್ಣ ಸ್ಪೆಷಲ್ ಅದು ಮಾತಾ ಮನ್ಪೇರು ಓಕೆ ನಮ್ಮ ಇತ್ತೆ ಒಂಜಿ ಯಾನೊಂಜಿ ಅದನ್ನ ಇಲ್ಲಿ ಟ್ರೈ ಮಾಡ್ತದ ಮನ್ಪೇರು ಮಾತಲ್ಲ ಯಾನೊಂಜಿ ಇಲ್ಲೇ ಟ್ರೈ ಮಾಡ್ತದ ತೂಕ ಪೊಸತ್ತ ಅದು ದಾಲ ಸಾಮಾನುಗಳ ಪಾಡು ಜಾನು ಐಕ್ ಮಸಾಲೆ ಕೂಡ ಜಸ್ಟ್ ಒಂದು 4 ಐಟಮ್ ಪಾಡ್ದುಂಚಿ ಅಡಿಗೆ ಒಂಜಿ ಪುಳಿ ಮುಂಚಿ ಮಂತ್ಕ ಪಡ್ಡದು ಫುಲ್ ಇದಕ್ಕೋಸ್ಕರ ಯಾನು ದಾದ ಮಾತ ಅದೇ ತಂದುಲ್ಲೆ ಅಂದು ಇಟ್ಟಿದ್ದೆ ಮೂಲ್ದೆತ್ತದ ಯಾನು ಒಂಜಿ ನೀರುಳ್ಳಿ ಎಲೆ ಟೊಮೆಟೊ ಒಂಜಿ 4 ಬೆಳ್ಳುಳ್ಳಿ ಬಕ ನೆಕ್ಕಿ ಅನ್ಪಾರ್ದಿನಿ ಮಂಜಲ್ದ ಪೊಡಿ ಒಂಜಿ 2 ಪೊತ್ತು ದಿನ ಮೆತ್ತೆ ಬೊಕ್ಕ ಎಡ್ಡೆ ಮುಂಚಿ ಪಾಡ್ದೆ ಅಂಚನೆ ಮೂಲ್ ಬತ್ತಿನ ಯಾನು ಮೂಲೊಂಜಿ ಉಂದೇಕ್ ಒಂದೆ ಮುಂಚಿ 4 ಒಂಜಿ 10 ಮುಂಚಿನ ಅನ್ನಟ್ಟು ಈಗ ಬೇಯರೆ ದಿದ್ದೆ ಬೇಯ್ತು ನಾವು ಆಲ್ರೆಡಿ ನಾವೇನೊಂಚೂರು ಉಂದಾವಡು ಚೌಲಿ ಆವಡು ಚೌಲಿ ಆದು ಅಲ್ತ ಬೇಕಾದ್ರೆ ಮಿಕ್ಸಿರಂತೆ ಗ್ರೈಂಡ್ ಮಾಡ್ಬೇಕಂತೆ ಪುಳಿಲ ನಮಕ್ ಬೋಡು ಅಂಚ ಬೇಯ್ತು ನಮಕ್ ಒಂಚೂರು ಬೇಯ್ತು ಒಂಚೂರು ಚೌಲಿ ಆವಡು ಕಬುತೆ ಇದನ್ನು ಓ ಒಂತೆ ಬುತ್ತೆ ಎಲ್ಲೆಲ್ಲಿ ಏನು ಕೋಡೆ ತುನಗನೆ ಆತು ಒಂಜಿ ಉಂದು ಇತ್ತು ಒಮ್ಮೆ ಲೋಟ ಕೂಡ ಬಿದ್ದಿಲ್ಲ ವಾಸನೆ ಅದಕ್ಕೆ ಕೊಡ ಸರಿ ಇಟ್ಟು ಮಂತದ ಅಂಚ ಒಂಜಿ ಬೂತೈ ಮತ್ತೆ ಅಮ್ಮ ಅಲ್ಪ ಬೆಂದೋಡು ಒಯ್ಕ್ ಒಯ್ಕ್ ಐಕ್ ಒಂಚೂರು ಮಂಜ ಉಪ್ಪುದ ಪುಡಿ ಬಂದಮ್ಮನ ಪುರಲ್ಲಿ ಬರ್ತೀನಿ ನಮ್ಮ ಬೂತೈಗೆ ಒಂಚೂರು ಉಪ್ಪು ಪಾರ್ದು ಅಂತೆ ಒಂದು ಮಂತಂಡ ಎಡ್ಡೆ ಅಪ್ಪಡು ಓಕೆ ಅವು ಸರಿ ಅಂಚೆ ನೀರು ಬಡಚಿ ಒಂಚೂರು ಸರಿ ಮಾಡ್ತದೆ ಫುಲ್ ಪುಜಿಂಕನ ಫುಲ್ ಉಪ್ಪುಂಚಾವು ಲುಂಬಡು ಏನು ಮೂಲು ಒಂದೇ ಕೊಂತೆ ಒಂದಕ್ಕೆ ಪುಡ ಯಾನು ಎಡಿಟಿಂಗ್ದೆಲ್ಲ ಮನ್ಪರೆ ಬೋಬುಜಿ ಗಾಯಿಸ್ತಾ ಬಂದು ಅಲ್ಪ ಏನೋ ಒಂದು ಮಂತದ ತಂಜ ಎಡಿಟಿಂಗ್ದೆಲ್ಲ ಮನ್ಪುಚಾಯನು ಅಂಚೆನೆ ದೆಪ್ಪುನು ಅಂಚೆನೆ ನಮ್ಮ ಅಪ್ಪಡು ಮನ್ಪುನು ಎಡಿಟ್ ಮನ್ಪುನ ಆತ ನಮಕ್ ಪುರ್ಸೋತು ವೆಜ್ಜಿ ಅದಕ್ಕೆ ಓಡೋದು ಇನ್ನು ಮುಂಚಿನ ಅಂದಾದ ಮಂತ ಗೊತ್ತೆ ಬೇಯ್ಪಾಯ ಅಂತ ಬೆಚ್ಚನಿಟ್ಟು ಪಾರ್ದು ಬೇಯ್ಪಾಯನಿ ನಮಕ್ ಒಜಿನ ಪಜ್ಜಿ ಪಾಂಡ ನಮಕ್ ಒಂಚೂರು ಪುರ ಅಲ್ಲಕ ಬರ್ಪುಡದೆ ಚೂರು ಚೌಲಿ ಆಂಡು ಚೂರು ಚೌಲಿ ಆವಡು ಆಂಡದು ಇದೆ ನಿಕ್ಕೆ ನೀರ್ದೆಲ್ಲ ಪಾಡೋಚು ನಿಕ್ಕೆ ನೆಟ್ಟು ಬನ್ನೆಟ್ಟು ನೀರು ಉಂಡು ಆಯ್ಕಾಪು ಪಾಡ್ರೆ ಪಂಡ ನೀತಲ ಏನು ಕೋಡೆ ಒಂಜಿ ಬಂಗುಡದ ಪುಳಿ ಮುಂಚಿ ಮಂದೆ ಗೈಸು ಅವು ತೂಂಡ ನೀಟಲಿಗೆ ಒಲೆ ಒಂದು ಕೋಡೆದ ಎನ್ನ ಪುಳಿ ಮುಂಚಿ ಒಂದು ಬಣ್ಣಕ್ಕೆ ಮುಂಚೆ ಬರ ಏನು ಬೇಯ್ಪದಿಜ್ಜಿ ಅಂಚೆನೆ ಮಂದಿ ರಾತ್ರಿ ಬಂತಿದ್ದೀನಿ ನಾನು ಬಂಗುಳ ಮಲ್ಲತ್ತನ ಮಾತ್ರ ಸೋಕುದ ಪುಳಿ ಮುಂಚಿ ಭಾರಿ ಸೋಕಾತು ದಾಲ ಮಸಾಲೆ ಸಾಮಾನು ಪಾಟಂದ ಬಂತಿದ್ದೀನ ಅವು ಪುಳಿ ಮುಂಚಿ ಅಂಚೆಲ್ಲ ಆಯ್ತಾತದು ಅಂತಿಂಡೆ ಮಾತ್ರ ಶೋಕಾತನ ಖಾರ ಖಾರ ಅದು ಕಡೆನಾಗ ಕೊತ್ತಂಬರಿ ಅವಡು ಜೀರಿಗೆ ಅವ್ರದ್ದು ಹಾಲ ಪಾಡ್ದಿಜ್ಜೆ ಅದು ಒಂಜಿ ಫಸ್ಟ್ ಒಂಜಿ ಎನ್ನ ಅತ್ತಿಗೆ ಬಂದಿತ್ತೇರ ಅವಿನ ತೂದಿತ್ತೇವೆ ಯಾನೇ ಮಂತದಿಲ್ಲ ಅಂಚ ಉಪ್ಪಡೆ ಅಂಚ ಇತ್ತ ಅಮ್ಮಗ ಬಂಗುಡೆ ತಿಂದ್ರೆ ಅಪ್ಪುಜಿ ಅದಕ್ಕೊಂಚೂರು ಬೂತಾಯಿ ಮನ್ಪುಗ ನಮ್ಮ ಕಡೆನಾಗ ಈಗ ಪುಳಿ ಪಾಡಿ ಪುಳಿ ಪಾಡ್ದು ನೆಕ್ಕು ಕಡೆನಾಗ ಅವೇ ಮಂಜಲ್ದ ಪೊಡಿ ಒಂತೆ ಮೆತ್ತೆ ಎಡ್ಡೆ ಮುಂಚಿ ಇತ್ತು ಒಂಚೂರು ಅಂಡ ಮುಂಚಿನ ಒಂಚೂರು ಮಮ್ಮ ಸೀಸನ್ ಪನ್ಪೇರತೆ ಅದನ್ನೊಂದು ಪನ್ಪೇರು ಮಾರ್ರೆ ಅವಾಗಲು ಜೋಕುಲು ಚಟ್ನಿ
ಏನ್ಮೂಲು ಎಣ್ಣೆ ನೀತೆ ಗ್ಯಾಸ್ ಬರ್ತದೆ ಸುರುಟು ಅದಕ್ಕೆ ಎಣ್ಣೆಗೆ ಬೇಕು ಬೆಳ್ಳುಳ್ಳಿ ದಯ ಪಾಡ್ನಿ ಬಂಡ ಬೆಳ್ಳುಳ್ಳಿ ಪಾಡ್ತೀನಿ ಮೀನು ಮತ್ತು ಸ್ಮೆಲ್ ಅದೇ ಬೂತ ಎತ್ತೆಕ್ಕಡಲ್ಲ ಅದೇ ಅಂತ ಏನಂತಕ್ಕೆ ಬೆಳ್ಳುಳ್ಳಿ ಪಾಡ್ದೆ ಅಂಚೆನಿ ಅಂದದ ಮತ್ತು ಅಂತ ಕೊತ್ತಂಬರಿ ಹತ್ತು ಬೇಸೊಪ್ಪು ಬಡಿಯ ಕರಿಬೇವು ಸೊಪ್ಪ ಕರಿಬೇವು ಸೊಪ್ಪು ಪಾಡ್ಯ ಬೋಲಿ ಪೂರ ರೆಡಿ ಮಾಡಿ ದೀತೀನಿ ನಾನು ಬೋಡುಂಡು ಬೆಳ್ಳುಳ್ಳಿ ಎಣ್ಣೆ ಸರಿ ಫ್ರೈ ಆವಡು ನೀರುಳ್ಳಿ ಪಾಡ್ಯ ಬೂತಾಯಿ ಪುಳಿ ಮುಂಚಿ ಮಂತ್ಲಿ ಮಾಡಿ ತಿನ್ನಿ ಬಿಸಿ ಬಿಸಿಯಾಗಿ ಬೊಕಲ ನಮಗೆ ಗಂಜಿ ಪೂಡು ಕಜಾಯಿತ ಬೊಲ್ದರಿತಾನ ಹಾಂ ಅಮ್ಮ ಬಂದ್ಬಿಟ್ಟು ವೈಟ್ ರೈಸ್ ಬೋಡಿಗೆ ಎಡ್ಡೆ ಹಾಕೊಂಡೊಂದು ಇದನ್ನಲ್ಲ ವೈಟ್ ರೈಸಿಗೆ ನಮಕ್ ಪಂಟಿನ ಮೀನಿನ ಕಜ್ಜಿ ಪೂರ ನಮ್ಮ ಕಟ್ಸಂಬಾರಿ ದುಮ್ಮೆಂಗ್ಳು ರೇಷನ್ ಬರುತ್ತೆ ಇತ್ತ ತಿಕ್ಕೊಂಡು ಇತ್ತ ಪೂರ ಬಲ್ಲದರೆ ತಿಕ್ಕೊಂಡು ಅದು ತಿಕ್ಕನ ಗೆಡ್ಡೆ ಒಂದಿತ್ತು ನೆಂಗಲಿ ಪಲ್ಲ ಸೋಪ್ ಮಂತ್ ಫ್ರೈ ಮಾಡ್ಬೇಕ ಒಂಚೂರು ನೀರುಳ್ಳಿ ಒಂಚೂರು ನೆಟ್ಟು ಬಾಡಂಡ ಒಂದೇ ಎಡ್ಡೆ ಹಾಕ್ಬಿಡು ನಮಕ್ ತೂಲೆ ಸರಿ ರೆಸಿಪಿಯನ್ನು ಮಂತದಾರ ಇಜ್ಜ ಗೊತ್ತಜ್ಜಿ ಯಾನ್ ಮಾತ್ರ ಒಂದು ಮುಂಚಿ ನಮ್ಮ ನಿಂಗೆಲ್ ಮುಂಚೆ ಇಲ್ಲದೆ ಕಡಿಮೆ ಅವೇನು ಒಂಚೂರು ಬೆಚ್ಚ ನೀರು ಬೀಪದು ಏನು ಮಸಾಲೆ ಮಂತೊಂದಿಲ್ಲ ದಾಲ ಪಾಂದಿಜಿ ನೆಕ್ ಖಾಲಿ ಆಯ್ತು ಕಡೆನಾಗ ಮುಂಚಿಲ ಮಂಜಲ್ದ ಪೊಡಿ ಪುಳಿ ಬಕ್ಕ ಒಂದೆರಡು ಮೆತ್ತೆ ಎಡ್ಡೆ ಮುಂಚೆ ಆತ ಪಾದ್ಯಾನು ಕಡಿತೀನಿ ನೀರುಳ್ಳಿ ಫ್ರೈ ಆಂಡ್ ಅಂಚೆನೆ ಟೊಮೆಟೊ ಪಡಿಯ ಬೂತಾಯತೆ ಕಡೆನಾಗೆಲ್ಲ ಪುಳಿ ಪಾರ್ದೆ ಅಂಡ್ ಟೊಮೆಟೊದ ಒಂಚೂರು ಫ್ಲೇವರ್ ಪಡ್ದು ಟೊಮೆಟೊ ಪಾಡಿಯ ನಮ್ಮ ಪಾಡೋಡು ಒಂಚೂರು ಎಡ್ಡೆ ಪ್ರಶ್ನೆ ಆ ಪಂಡದ ಅದೇ ಆ ಮಸಾಲಕ್ಕೆ ಒಂಚೂರು ಟೊಮೆಟೊನು ಮೂರು ನಾನು ಜಾಸ್ತಿ ಮಾಲಿಸ್ ಮಂತದ್ದು ಎಲ್ಲಿ ಮಂತ್ ಮೂರೇ ಪೂಪು ಹೆಂಗೆ ಮಂಡ್ಯ ಜಾತಿ ಕಿರಿಯ ಪುಂಡೆ ಸೌ ಈಗ ನಿಂಚ ಮಂತಲ್ಲ ಒಂಚೂರು ಟ್ಯಾಪು ಖಾಲಿ ತೋಪನತ್ತು ಸಬ್ಸ್ಕ್ರೈಬ್ ಮಂತು ತುಲೆ ಅಂಚೆನೆ ವೀಡಿಯೋ ಫುಲ್ಲು ತುಲೆ ಲಾಸ್ಟ್ ಮಾತ್ರ ಎಡ್ಡೆ ಉಂಡು ಲಾಸ್ಟ್ ಮುಟ್ಟ ತೂಜ ನೀಕು ಮಿಸ್ ಮಾಡ್ತಂದು ಬಾರು ಓವೇನು ಉನ್ಪಿನ ತೂಪಿನ ಕಜಿಪುದ ಕಲ್ಲರ್ ಎಂಚ ಬರ್ಪುಂತುಲೆ ಪುಳಿ ಮುಂಚಿ ರೆಡ್ ಅದು ಖಾರ ಅದು ಪುಳಿ ಅದು ಟೇಸ್ಟಿ ಅದು ಬರ್ಪುಡು ನೆಕ್ಸ್ಟ್ ನಿಕುಲು ನೀನು ಟ್ರೈ ಮನ್ಪುದು ಇಂಕ ಕಮೆಂಟ್ ಪಲ್ಲೆ ಎಂಚ ಎಡ್ಡೆ ಆತನಲ್ಲ ಎಡ್ಡೆ ಆತಿಜಿನಲ್ಲ ನಿಕುಲು ಇಂಕ ಪಲ್ಲೆ ದಾದ ಆತನ ಪಂಡದು ಎಡ್ಡೆ ಪಲ್ಲೆ ಎಡ್ಡೆ ಆತಿಜಿ ಪಲ್ಲೆ ಬಿಯ್ಯಡು ತುಲಿ ನಮ್ಮೊಂಜಿ ಮಸಾಲೆದಲ್ಲೇ ಅಂಚ ನಮ್ಮ ದಾದ ಮನ್ಪುಗ ಈ ಮಸಾಲೆಯನ್ನು ಫಸ್ಟ್ ಎಣ್ಣೆ ಬಾರ್ದಂತೆ ಫ್ರೈ ಮನ್ಪುಗ ನಿಕ್ಲೆಗ್ ಹಸಿ ನಿಕ್ಲೆಗ್ ಎಂಚ ಒನಸಿಗೆ ಬೋಡು ತುಲೆ ಅಂಚ ಯಾನೊಂಚ ಕೊಂಚ ನೀರು ಮೇಯ್ತಂಬರ್ಪೆ ಫಸ್ಟ್ ಅಂತ ಈ ಮಸಾಲೆ ನಡತ್ತದೆ ಎಂಚ ಎಣ್ಣೆ ಒಂಚೂರು ಆಯ್ತು ಟೊಮೆಟೊ ನೀರು ಮತ್ತು ಪಾಡ್ದತೆ ಚೂರು ಮಿಕ್ಸ್ ಮನ್ಪುಲಿ ಏನ ಮಿಕ್ಸ್ ಮನ್ಪುಲಿ ಅಂದೆ ಏತು ನೈಸ್ ಆತದು ಉಳಿ ಮುಂಚಿ ಕಮ್ಮೆನ ಬರೋದುಂಡು ಅಂಡ್ ಎಣ್ಣೆ ಒಂಚೂರು ಈ ಮಸಾಲೆನ ಒಂಚೂರು ಎಣ್ಣೆ ಫ್ರೈ ಆವಡು ಕೊತ್ತ ಕೊದ್ದಿಂಡು ಕೂಲೆ ಹುಳಿ ಖಾರ ಒಂಜೆಲ್ಲ ಕೈತರ ನಮ್ಮ ಕಜಿಪುಗು ಮಸ್ತ್ ಟೇಸ್ಟ್ ಬರ್ಬೋದು ತೋಲ್ ನಿಗಲು ಸರಿ ಕೊದ್ದಿಂಡು ಇಂಚ ಕೊದ್ದಾಡು ಗೊತ್ತಂಡೆ ಇಂಚ ನಡ್ನಟ್ಟು ಗುಳ್ಳೆ ಬತ್ತು ಪುಗ್ಗೆ ಬರ್ಬಿಡದೆ ಅಂಚ ಮಸಾಲೆ ನಮ್ಮ ಫ್ರೈ ಆಂಡ್ ಅರ್ಥ ಏನು ಕುಕ್ಕತ್ತು ನನಗೆ ಅನುಭವ ಐತೆ ನಾನು ಪಂಡೀನಿ ಆತದಲ್ಲ ಮಲ್ಲ ಅಡುಗೆ ಮಾಡ್ತಾರೆ ಗೊತ್ತಿಜ್ಜೆ ಅಂಕು ಈ ಎಲ್ಲಿ ಮಾತ್ರ ರೀತಿನ ಒಂದು ಅಡಿಪತ್ತರ ಬಿಡ್ರೆ ಅಡಿಪತ್ತಜ್ಜಿ ಅಂಡ ಅಂಚ ಕರಂಚುನತೆ ಅವು ಮತ್ತು ಕರಂತಚ್ಚಿ ಓಕೆ ಆಂಡ ಪೋಯೆ ಕೈಲಿ ಬೂರು ತೀರ್ತು ಚೂರು ಏತು ಊರು ಆತು ಅಮ್ಮ ಒಂಜಿ ನೆಲ వచ్చిన ಕೂಲ್ ಬೂರು ಕೈಲಿ ಬೂರು ತೀರ್ತಾರ ತೀರ್ತು ಬೂರ್ನಿ ಕೈಲಿ ಪೂರ ಕೈಲಿ ತಿತ್ತು ಬೂರು ಈಗ ಗ್ಯಾಸ್ ಮಿತ್ತು ಪೂರ ಬೂರುಂಡು ಏತು వచ్చిండాల తీరని గ్యాస్ అడిగే కొనే బండి అంచేది
ನೀತಿ ಯಾವು ಇದು ಕೊದ್ದೆ ಹೀಗೆ ಯಾವ ಬಂಗಾರದ ಗೊಂಬೆ ಬಂದು ಎದುರು ನಿಂತಿದೆ ಎದೆ ಹುಡುಗನ ಉಪ್ಪು ಪಾಡಿಯ ಓ ನಿಕ್ಲಿಗೆ ಅವಲ್ದು ಉಪ್ಪು ನಾನು ಉಪ್ಪು ಪಾಡಿಯ ಚೂರು ಹಾಂ ಯಾನ್ ಮಸ್ತ್ ಉಪ್ಪು ಪಾಡುಜಿ ಮಾವ ತಿನ್ನೋಡತ್ತ ನಮ್ಮಲ್ಲ ಉಪ್ಪು ಪಾಡುಜಿ ಬಕ್ಕ ನಿಕ್ಲಿಗೆ ಏತು ಬೋಡು ಆತು ಉಪ್ಪು ಪಾಡ್ಲಿ ಓಕೆ ಅದು ಕೊದ್ದಿ ಗೈಸ್ ಅದೇ ಗೊತ್ತಿಲ್ಲ ಮುಂಚಿನ ನಮ್ಮ ಬೇಯ್ಪೈನದಗೋಸ್ಕರ ಒಂತ ಬೆಚ್ಚರಿಡು ನಮ್ಮ ಕೊದ್ದಿನಾಗ ಒಂದು ದಪ್ಪ ಹಾಕೊಂಡು ಬಕ್ಕ ನಿಕ್ಲಿ ಕಡೆಯರೆಗ್ಲ ಮಸ್ತ್ ಶೋಕ್ ಬರ್ಕೊಂಡು ತೂಕ ಚೂರು ಕೊಡೋದು ಪಾಡಗ ಚಪ್ಪೆಂಡು ಓಕೆ ಮತ್ತೆ ನಮ್ಮ ದಾದ ಮನ್ಪುಗ ಬೂತೈನು ಬೋ ಅರೆಗೂ ಬಾರಿ ಶೋಕು ಮಾರ್ರೆ ಯಾನ ಸರಿ ಪೊಜ್ಜಕ್ಕೊಂದಿಲ್ಲ ಮದ್ದೆಗದ ಆತನ ಫಸ್ಟ್ ಕಡೆ ಸಮಾಪಜಿ ಕ್ಲೀನ್ ಮಂದನೆ ಯಾನ ಕ್ಲೀನ್ ಮಂದ ತೋಲಿ ನಿಕ್ಲೆಗೆ ಚೂರು ಪಾಡ್ದು ಏನು ಪೊರ್ಲೋಡು ಪಾಡ್ರಿ 50 ರೂಪಾಯಿದೆ ಮೀನು ಬೂತಾಯಿ ಅಮ್ಮಗೂ ಬೂತಾಯಿ ತಿಂಡ್ರೆ ಆಪಜಿ ಬಂಗುಡೆ ತಿಂಡ್ರೆ ಆಪಜಿ ಅವೇಕು ಹಿಂಗದು ನೀರು ಮಾತಾಡಕ ವಾಸನೆ ಬರ್ತಲ್ಲ ಜನ ಈಗ ಸಿಂಕ್ಗೆ ಪಾರ್ದು ಗುಡ್ಡ ನೀರು ವಾಸನೆ ಎಷ್ಟು ನೀರು ಅಗತ್ಯಕ್ಕೆ ತಕ್ಕಷ್ಟು ನೀರು ಬೆಳೆಸಿ ಅದಾದ ಮನ್ಪಗ ಜೈನಪ್ಪಡ ಸಲಪುರ ಒಯ್ಪಾಡ ಒಂಚೂರು ಮಸಾಲ ಪೂರ ಒಯ್ಪಾಡ ಗೈಸ್ ಮುಚ್ಚಿಗ ಮೀನು ಬೇಯೋಡತ್ತ ಓಕೆ ಮೀನು ಬೇಯ್ತಿ ಬಕ್ಕ ನಮ್ಮ ಈಗ ಓಕೆ ಅಂಚ ಏನ ಚಾನಲ್ ಏರ್ ಮಾತಾ ಮಿಸ್ ಅಂತಂದಿಲ್ಲರು ತೂಂದಿಲ್ಲ ಯಾ ಮಸ್ತ್ ಸಮಯ ವೀಡಿಯೋ ಪಾಡಂದ ಖಾಲಿ ಶಾರ್ಟ್ ವೀಡಿಯೋಡೆ ಜಸ್ಟ್ ಬತ್ತಂ ಪೋಂದಿಲ್ಲ ಏನು ಅಂಚ ಕುಂಟು ತಿಂದು ಬೋರ್ ಹಾಕೊಂಡು ಕುಲೋದು ಇಲ್ಲಡಕ್ಲೋದು ಕೊಂಚ ಚಿಕ್ಸ್ ಪತ್ತೊಂದು ನನ್ನ ಮಿಷನ್ದ ಕೈ ಕಲ್ಕೊಳ್ಳೋದು ಯಾನು ಚಿಕ್ಸ್ ಬರ ತಿಂದದು ಯಾನಿ ಖಾಲಿ ಮಂತೆ ಎಲ್ಲ ಜನ ನಾನು ನಮ್ಮಳ ಅಮ್ಮ ತಿಂಬಿಡಿ ಆಯ್ತು ತುಂಬುತ್ತಿಲ್ಲ ತುಂಬುತ್ತಿಲ್ಲ ಏಪಾತೊಂದಲ್ಲ ಏನು ಬರಮೋ ಲಂಜಿಂದ ಏನು ತೋರಿಸ್ಬ ವ್ಯೂಸ್ ಬನ್ ಅಂಚದಲ್ಲಜಿ ಒಂಚೂರು ತೂಲೆಂದು ಅದೇ ಬೊಕ್ಕೊಂಜಿ ಪಂಡ ಮೊದಲು ಬಿಡ್ತೆ ಪಾಪ ಮಾರೆ ವನಿತನು ಯಕ್ಷಿತನು ಪೂರ ಇಂಕಲ್ಲ ಚಾನಲ್ ಮಸ್ತ್ ಜನ ಐಡ್ ಆತೀರಿ ಇಂಕ ವೈಡ್ ಎಂಚದ ಎಪ್ಪುನ್ ಪಂಡದ ಹಿಂಗೆ ಗೊತ್ತಾ ಒಂದಿಜ್ಜಿ ಏರೆಗಾನೆಲ್ಲ ಗೊತ್ತಿತ್ತು ನಂಗೆ ಒಂಚಿ ಯೂಟ್ಯೂಬರ್ಸ್ನಕ್ಲೆ ನಮ್ಮ ಯೂಟ್ಯೂಬ್ ಒಂದಿತ್ತಿರ್ದ ಪ್ಲೀಸ್ ಎನ್ನ ಹೆಲ್ಪ್ ಮನ್ಪಲ್ಲ ಇಂಕ್ ಯಕ್ಷಿತ್ ಕುಲಾಲ್ ಬೊಕ್ಕ ವನಿತಾ ಸಾಲಿ ಅನ್ಪಂದು ಏರಾವರಿ ಮುಜ್ರ ತಕ್ಲು ಬರ್ತದೆ ಅನ್ನೋ ಚಾನಲ್ ಹೈಡ್ ಮಂದಿರ ಅಂಚನೆ ಪ್ರಕಾಶನ ಹೈಡ್ ಮಂತಿಲ್ಲ ಕೊಂಡು ಕೋಡಿದ ಅದು ಆಯ್ಗಿಂಚ ಮನ್ಪೇರ ಗೊತ್ತಜ್ಜಿಗೆ ಅಷ್ಟಿನ ಬತ್ತಿದ್ದಾಗಲೇ ನಿಂಗೆ ಕೊಂಚ ಸಪೋರ್ಟ್ ಮನ್ಪೇರ ಬಿಟ್ಪುಜಿ ಅಕ್ಲೆ ಹೈಡ್ ಮಂತದ ಆಡು ಐಕೆ ಕೊಂಚ ಏರೆಲ್ಲ ಗೊತ್ತಿದ್ದದ ಮನ್ಪೇಜ್ ನಾನು ತೂಪೇನು ಬೈಯದಿಲ್ಲ ಏನಕ್ಲೇನು ರಿಮೂವ್ ಮನ್ಪರ ಟ್ರೈ ಮನ್ಪಾಡ ಹಿಂಗೆ ಯೂಟ್ಯೂಬ್ದ ಬಗ್ಗೆ ನಿಜವಾದ ಹಿಂಗೆ ಮಸ್ತ್ ಗೊತ್ತಿಜ್ಜ ಏತು ಗೊತ್ತು ಆತ ಮಂತಂದಿಲ್ಲ ಆ್ಯಂಡ ಪಾಪದಕ್ಲೆಗ್ ಮಸ್ತ್ ಬಂಗ ಬರ್ಪೇರು ಪನ್ನಾಗ ಇಂಚ ಮನ್ ಬರಬಲ್ಲಿ ಬಕೊಂಜಿ ಗೈಸ್ ನಮ್ಮ ಬಾನವಿ ಚಾನಲ್ ಗೊತ್ತುಪರು ಆಲೆ ಮಸ್ತ್ ಟ್ರಿಕ್ಸ್ ಮಸ್ತ್ ಚಾನಲ್ ಹಿಂಗೆ ಮಸ್ತ್ ಹೆಲ್ಪ್ ಅಂತ ಅಲ್ಪಂಡ್ರೆ ಹಿಂಗೆ ಮಸ್ತ್ ಖುಷಿ ಆ್ಯಂಡ್ ಏನಾರಲ್ಲ ಒಂಜಿ ಸಪೋರ್ಟ್ ಮನ್ಪನಕ್ಲು ಬೋರ್ಡ್ ನಮ್ಮ ಬೇರಿತ ಪಿರಾಡುತ್ತೊಂದು ಸಪೋರ್ಟ್ ಮನ್ಪೋಡು ಅಂಚ ಇಂಕಾಲ್ ಮಸ್ತ್ ಸಪೋರ್ಟ್ ಮಂತೊಂದಿಲ್ಲ ಅಲ್ಲಿ ಯೂಟ್ಯೂಬ್ದ ಬಗ್ಗೆ ಇಂಕ್ ಪಂಡದು ಎನ್ನ ದಿನ ಕಾಲ್ ಮಂತ ಅಕ್ಕ ಇಂಚ ಮನ್ಪಲೆ ಅಂಚ ಹಾಕೊಂಡು ಮಸ್ತ್ ಇಂಕ್ ಸಪೋರ್ಟ್ ಮಂತ ಎಲ್ಲ ಮಂತೊಂದಿಜ್ಜಾರ ಅಂಚ ಯೂಟ್ಯೂಬ್ದ ವಿಷಯ ಅಂಡ ಎಂಕ್ ಡೈಲಿ ಬರ್ಪುನೇನ ವನಿತಾ ಶೋಭಾ ಅಂಚೆರೆ ಟೋಲ್ಸ್ ಅಡ್ಡ ಪ್ರಕಾಶ್ ಅನ್ನು ಮೀನು ಸುಮಾರು ಪೂದರ್ಪನೊಲೆಯಾನು ಅದಾದ ಮಸ್ತ್ ಹಿಂಗೆ ಸಪೋರ್ಟ್ ಮಂತಂದಿಲ್ಲ ಇಂಚೆರೆ ಮಾತೆಲ್ಲ ನಿಕ್ಲು ಇಂಚೆನೆ ಇಂಕ್ ಮಸ್ತ್ ಸಪೋರ್ಟ್ ಮನ್ಪಲೆ ಗೈಸ್ ಎನ್ನ ಕಚಪುದಂತು
ಪಾವ್ ಕೊದ್ಯೊಂದುಂಡು ಇಂಚ ತಿಪ್ಪುನು ಮಾರಂದೇನು ಆಹಾ ಅಮ್ಮ ಚೂರು ಉಪ್ಪುಗಿಲ್ಲ ಗೊತ್ತಾವಂದಿಜ್ಜಿ ಉಪ್ಪುಮ್ಮ ಮೀನು ಪೂರ ಎಡ್ಡೆ ಬೇಯ್ತುಂಡು ಕೊತ್ತ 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 ಕೊದ್ಯೊಂದುಂಡು ಉಪ್ಪು ಒಡ್ಡ ಚೂರು ಉಪ್ಪುಂಡ ಹೆಂಚಾತನು ರಾವ ಬರೀ ಉಪ್ಪಡಬಾರ್ದು ಶೋಕ್ ಆಂಡ್ ಗೆ ಶೋಕ್ ಆವಡಿ ಯಾರು ಮಂತರ ಪೂರ ಶೋಕ್ ಆವಡಿ ಇದು ಕೊದ್ದಿನಾಗ ನಮಗೆ ಬರೀಕ್ ದಪ್ಪ ದಪ್ಪ ಬುಡ್ಡು ಗೈಸ್ ಅರಿಪು ಪಂಡ ನಮ್ಮ ಮೀನು ಇರ್ತದೆ ನಾನು ಆ ತೆಲಿಪಿರ್ತೇನೆ ಅದು ಮಸಾಲೆ ಇಂಚ ಮೀನಿಗೆ ಪೂರ ಪತ್ತೊಡು ಪೂರ ಸರಿ ಉಂಟೆ ವೇಟ್ ಸೂಪರ್ ಆದಲ್ಲ ಕೈಯಲ್ಲಿ ತಿನ್ನು ನಚ್ಚಿ ನಾನು ಅಂತಲ್ಲ ನಾನು ಉಪ್ಪುನ ಬೇರೆ ಅಡಿಗೆ ಕೋಣೆ ಬರ್ತಿಲ್ಲ ಇಂಚೇನೆ ಹಾಕಿದ್ದೀನಿ ಒದ್ದಿಂಡು ನನದ ಬೇಳೆ ಇದು ಬಂಗುಡದ ಕೈ ಎಲೆ ಹುಡುಗನಂದೆ ಹೊಡೆದ ಚಾಲಿ ಅದಕ್ಕೆ ಮಂತ ಇರ್ಬೇಕಂತೆ ಏಪಲ್ಲ ಚೂರು ಕ್ಲೀನ್ ಮಂತೊಂದೇ ಇಪ್ಪೋಡು ಇದು ಬಣ್ಣೆ ఒక ಕ್ಲೀನ್ ನಾನು ಲಡ್ಡೊಂಚಿ ಮಾ ತಾಯಿ ಪಕ್ಕ ಒಂಚಿ ಬಾಜನ ಕೆರಂಡು ಮತ್ತು ಮೀನು ಪೂರ ಒಯ್ಪಾಡು ಸರಿ ಒಯ್ಪಾಡು ಓಕೆ ಗ್ಯಾಸ್ ತಕ್ಕದ ಓಕೆ ಒಯ್ಪಾಡು ಒಂದು ಪೂರ ಇಂಕ ಬೇಲೆ ಹೆಚ್ಚದ 100 ರೂಪಾಯಿ ಮತ್ತು 15 ಒಂದು ಪೂರ ಡಬ್ಬೆ 100 ರೂಪಾಯಿ ಮೂಜಿ ಒಬ್ಬರ ಒಂದು ಪೂರ ಅವೇನ ಜೀನಿ ಸ್ಲಿಮ್ ಫ್ರಿಜ್ ಇರೋದಕ್ಕ ಓ ಕೋಡೆದ ಕಂತಿ ರೇಟ್ 4 ಬಂಗುಡೆ ಫ್ರಿಜ್ ಇರ್ದೀತೆ ಅವು ಮರ ಕಟ್ಟದು ಸೂಂಟಾಯಿ ಆತದು ಮಂಡೆಗೆ ಹಾಕದು ದೀವಲಿ ಅಂಜಿ ಐಸ್ ಕ್ರೀಮ್ ಉಂಡು ಚಾಕ್ಲೇಟ್ ಫ್ಲೇವರ್ದ ಪಕ್ಕದ ಅದೊಂದು ಚೀಸ್ ಉಂಡು ಕಂತಿ ತಿನ್ನು ಇದಕ್ಕೆಲ್ಲ ಹಿಂಗೆಲ್ಲ ಫ್ರಿಜ್ಜಿಡು ನೆಟ್ಟದ ಅದೊಂದು ಬಾ ಹೆಂಗೆಲ್ಲ ಫ್ರಿಜ್ಜಿಡು ಮಾತ್ರ ತೋಪುಂಡು ಪೂರ ಅಂದು ಕರಿಬೇವು ಸೊಪ್ಪು ಅವು ಕೇಕ್ದ ಪೀಸ್ ಅಂದ ಪೇರು ಪೂರ ಕಂದ ದೀತದು ಪೂರ ಉಂಡಂಚೇನೆ ಏರಿಗೆ ಆತಮ್ಮ ಓಕೆ ಬೇಲೆ ಪೂರ ಆತ ಅಂಜಿಗೆ ಗಂಟೆ 12 ಮುನ್ಪಿನ ಬಡಪ್ಪನ ಬಣ್ಣದ ಅವೇನಾ ಪೂರ ಖಾಲಿಯಾ ಏತುಂಡು ಈತ ಬರ್ಚಂಕೆಪ್ಪಲು ಪಕ್ಕ ಅದು ಇಂಚಿದಾದ ನಾನು ಪೂರ ಒಂದು ಪೋತುಂಡು ಕೆಲಸ ನಂದು ಮೊಬೈಲ್ದ ಲೈಟ್ ಆಪುಜಿ ಪೂರ ಲಗಡಿ ಇದೆ ಐರೆಂಕರಡು ಒಂಜಿ ಬಾಲುಂಡು ಇಲ್ಲ ಅವೇನು ಪತ್ತೊಂದು ಫೋಂಡು ಪಾತೆರ್ನಾಗ ಒಂದೊಂದು ಜಾಗ ಬೋಡು ಲಗಡಿ ಮನ್ಪೇನು ಪೋತುಂಡು ಪೂರ ನಾನೊಂಜಿ ಹೊಸತ್ತು ಎತ್ತು ನೋಡು ಫ್ರೀಜರ್ ಅಂತ ಹಾಂ ಅಮ್ಮ ಆ್ಯಪಲ್ ತಿನ್ನೋ ಒಂದುಂಡು
ಎನ್ನ ವೀಡಿಯೋ ಮನ್ಪುನ ಜಾಗುಂದು ಇತ್ತೆ ಬಲ್ಪ ಕುಲೋದ್ಯಾನು ಮೊಬೈಲ್ ನೆಟ್ಟೆ ದೀಪೆ ಇದು ಏಟ ಸರ್ತ ಉದ್ದ ಬನ್ಪೆ ದುಪ್ಪಲು ಮಿಷನ್ ಎನ್ನ ಅಂಚ ಸರಿ ಗೈಸ್ ದಾದ ತಪ್ಪಾತಂದು ಗೊತ್ತಿಜ್ಜಿ ವೀಡಿಯೋಡು ಏನು ಏತು ಒಂದು ನಿಮಿಷ ಚೂರು ಲೈಟ್ ಬ್ಯಾಡ್ರಿ ಮೊನ್ನೆ ಕಪ್ಪು ಕಪ್ಪು ತೋಜೊಂದುಂಡು ಆಯ್ತು ಸರಿ ಅಂಚ ಏತಾಪುಲಾತ್ ಪಾಡ್ಯ ನಿಕ್ಲಿದಲ್ಲ ಇಷ್ಟ ಇತ್ತನ ಕಮೆಂಟ್ರದಲ್ಲ ಪಲ್ಲೆ ಕಜಿ ಪೆಂಚಾತುಂಡು ಬೊಕ ಮಂತಿನ ಬ್ಲಾಗ್ ಎಂಚಾಂಡ್ ಮಸ್ತ್ ಲಾಂಗ್ ಕೊನ್ನಿತ್ತಿಜಿ ನಿಕ್ಲೆಗ್ ಬೊಕ ದಾದ ಪನ್ಪಿನಿ ಅಂಜನೆ ಲೈವ್ ಎನ್ಮರಂಟಿ ಸ್ಟಾರ್ಟ್ ಆಪು ನೈಟ್ ಏನು ಒಂಜೆ ಪುರ್ತು ಮನ್ಪುಲ್ ಲೈವ್ ಕಾಂಡೆ ಪುರ ಮನ್ಪರ ಇಂಕ್ ಪುರ್ಸೊತ್ತಿಜ್ಜಿ ಬೇಲೆನೆ ಆಪುಂಡು ಇಲ್ಲಡು ಅಂಚ ಐಕೋಸ್ಕರ ಏನು ಒಂಜಿ ಇಲ್ಲಿ ವೀಡಿಯೋ ಮನ್ಪುಗ ತೂಕ ಅದು ಅಪ್ಲೋಡ್ ಆಪುಂಡಜ್ಜಿ ತೂಕ ಏನು ಅಂಚೆನೆ ನಾನು ಒಂಜಿ ದೇವೇನು ದಯವಿಟ್ಟು ಒಂಜಿ ಮಾನಿಟೈಸ್ ಆದ್ ಇಂಕದಲ್ಲ ಬರ್ಪುಲಕ್ಕ ಆಂಡಲ ಅವು ಪೂರ ನಿಕ್ಕಲ್ನ ದಯವಿಟ್ಟು ನಿಕ್ಕಲ್ಲ ಒಂಜಿ ಆಶೀರ್ವಾದ ನಿಕ್ಕಲ್ಲ ಒಂಜಿ ಸಪೋರ್ಟುಡು ಈ ಪಾಪದಲೆ ಒಂಜಿ ಪಂಡ ಮಿತ್ತು ದೇರ್ತಂದುಲ್ಲಾರು ಪಂಡದು ಓಕೆ ಐಕೋಸ್ಕರ ಒಂಜಿ ಮಾತೆರೆಗ್ಲ ಎನ್ನ ವೀಡಿಯೋ ತೂಪಿದಾಗಲಿ ಮಾತೆರೆಗ್ಲ ಮಸ್ತ್ ಮಸ್ತ್ ಎನ್ನ ಹೃದಯ ಪೂರ್ವಕ ಧನ್ಯವಾದ ಅಂಚೆನೆ ಮಸ್ತ್ ಥ್ಯಾಂಕ್ಸ್ ಇಡೆ ಮುಟ್ಟ ನಾನು ಕಂತಿನೇಕ್ ನನ್ನಲ್ಲತ್ತು ಸಪೋರ್ಟ್ ಮಂಪ್ಲೆ ಅಂಚೆನೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೋಡ್ಸಿ ಸಬ್ಸ್ಕ್ರೈಬ್ ಮಂತದುಲೆ ಪಂಡದು ಈ ಎನ್ನ ಎಲ್ಲೆ ವೀಡಿಯೋ ನಾನು ಇಡೆಗೆ ಎಂಡ್ ಬಂತಂದಿಲ್ಲೇ ಬಾಯ್